दादा बोलो ಪಾನದ ಗೆತ್ತಿದ ಮರದ ವಿಶೇಷದಾದ ಆಟಿ ಅಮಾವಾಸ್ಯದಾನಿ ಬಾರಿ ಕುದಲ್ಪೋಯಿನ ಮರ್ದು ಪಂಡ ಪಾಲದ ಕೆತ್ತಿದ ಕಷಯ ಸೂರ್ಯ ಮೂಡೊಡ್ಡ ಕೆತ್ತೆ ಕನೋಡು ಸೂರ್ಯನ ದೊಂಬುಗೂರುಂಡ ಕರ್ಪದ ಕತ್ತಿ ತಾಗುಂಡ ಅವು ವಿಷ ಆಪು ಆಟಿದ ಅಮಾವಾಸ್ಯದ ಕೋರಿಕೆಲೆಪ್ಪು ಪುಲ್ಯಕೋಲಡು ಕಲ್ಲಡು ಗುದ್ದುದು ಕನತಿನ ಪಾಲದ ಕೆತ್ತಿದ ಮರ್ದು ಇಡೀ ಭೂಮಿದ ಮರ್ದದ ಸತ್ವ ಆನಿದಿನ ಆ ಮರಕ್ಕೆ ಸೇರುನಿಗೆ ದುಂಬುದ ಕಾಲದ ಜನಕರು ಇಡೀ ವರ್ಷ ಸೀಕದಾಂತಿಲಗ ಪಾಲದ ಮರದ ಪರ್ದು ಬದುಕಿದರು. ವಿಶೇಷ ಮಲ್ಪುಗನ ಏಕೊಂಡು ಮರ ತೂರು ಬರ್ದು ರೋಲ್ ಇಟ್ಕೊಂಡವು ಉಂಡು ಸನ್ನಿಧಿ ಮಾನ್ಯ ರತ್ನತ ದಿನ ಸನ್ನಿಧಿ ಮಾನ್ಯ Thank you.